ಬಲ್ಲದ ಚಿತ್ರ ಬಿಡ್ಬೋ ಸರಿ ಕುಲ್ಲೆ ಎನ್ನಾನೇನ ಪೊರ್ಲು ಒಂದು ಕುಲ್ಗ ಏತು ಪೊರ್ತು ಕುಲ್ಲುನು ಮಾರ್ಯ ಕುಲ್ಲುದು ಮಂಡೆ ಬೆಚ್ಚ ಉಸ್ ಸರಿ ಕುಲ್ಲೆ ಮಾರ ಇರ್ದಾದ ಮಂಗಲ ಕಂಚಿಂಚಿ ತೂಪುನು ಏನಿಯೇ ಆವತ್ತ ಅಬ್ಬಾ ಇತ್ತೆ ಸರಿಯಾಂಡು ಸರಿ ಆಂಡ ಅಬ್ಬಾ ಈತು ಪೊರ್ತು ಕೊಲ್ಲಿನೇಕ ಸಾರ್ಥಕ ಆಂಡು ತೂಕ ದಾದ ಮಲ್ತದಾರನ್ ತೂಕ ಏತ್ ಪೊರ್ಲು ಬುಡ್ಪದಾರ ಯಾನ್ಲ ತೂಪೆ ಒಂದು ದಾದಯ ಈತು ಪೊರ್ತು ಕುಲ್ದು ಮಲ್ತನು ಉಂದೇನ ಯಾನ ಮಂಗಲೆಕ ದೋಜು Apa? Ini nama tak